ಹಲೋ, ನಮಸ್ಕಾರ ವೀಕ್ಷಕರೇ. Welcome back to my channel. ಯಾನಿನಿ ಮಧ್ಯಾಹ್ನದ ಅಡಿಗೆ ಮಲ್ತೊಂದುಲ್ಲೆ ಯಾನ್. ಒಂಜಿ ಕಡೆರ್ದ್ ಬರ್ಸಲ ಬರ್ಮುಂಡು. ಅಂಚಾದ್ ಮಧ್ಯಾಹ್ನದ ಪೊರ್ತುಗು ಒಂಚೂರು ಬೆಚ್ಚ ಬೆಚ್ಚ ವನಸ್ ಮಲ್ತಂಡ ಬಾರಿ ಖುಷಿ ಆಪುಂಡತೆ. ಬೆಚ್ಚ ಬೆಚ್ಚ ಬಂಜಿದಲ್ಲ ಒಂಜಿ ರಡ್ಡ್ ವನಸ್ ಬೂರ್ನಗ ಬಾರಿ ಖುಷಿ ಆಪುಂಡು. ಅಡಿಗೆ ಮಲ್ಪೆರೆ ರೆಡಿ ಮಲ್ತೊಂದುಲ್ಲೆ. ಅವೆಕ್ ದುಂಬು ನಿಕ್ಲೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತೊಂದಿಲ್ಲ, ಪ್ಲೀಸ್ ಒಂದು ಸಬ್ಸ್ಕ್ರೈಬ್ ಮಲ್ತುದು ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಮಧ್ಯಾಹ್ನದ ಪೊರ್ತು ನಮ ವಾ ರೀತಿ ಸುಲಾಭೊಡು ನಮ ಬೇಗವಾದ್ ಅಡಿಗೆ ತಯಾರಿ ಮಲ್ಪೊಲಿ ಪಂದ್ ಯಾನ್ ತೊಜಪಾದ್ ಕೊರ್ಪೆ, ಪಂಡುದ್ ಕೊರ್ಪೆ ಯಾನ್. ವನಸ್ದೊಟ್ಟುಗು ಸಿಂಪಲ್ ಆಯಿನಂಚಿನ ಸಾಂಬಾರ್ ಮನ್ಪುನಿಂಚ, ಏರಾಂಡ ಬತ್ತೆರ್ನ, ಬಿನ್ನೆರ್ ಬತ್ತೆರ್ನಂಡ, ಓ ಅಡಿಗೆ ಆತುಜಿ, ದಾದ ಮನ್ಪೊಲಿ ಪಂಡುದು ನಮಕ್ ಯೋಚನೆ ಮನ್ಪುನ ಪೊರ್ತುಗನಗ ಟೈಮ್ ಆದಿಪ್ಪುಂಡು. ಐಕ್ ಬೋಡಾದ್ ಬೇಗ ಸಾಂಬಾರ್ಲ ಅವೆತೊಟ್ಟುಗು ಎಂಚ ಮನ್ಪೊಲಿ, ಸಿಂಪಲ್ ಆದ್, ನಮ ಮಸ್ತ್ ಆಡಂಬರವಾದ್ ಮಲ್ಪರೆ ಪೋಪುನತ್ತ್. ಮಧ್ಯಾಹ್ನ ಪೋಪುನ ಬೊರ್ಚಿ, ಸಿಂಪಲ್ ಆದ್ ನಮ ಅಡಿಗೆ ತಯಾರಿ ಮನ್ಪೊಡು. ಅವು ಟೇಸ್ಟಿ ಆದಿಪ್ಪುಂಡು. ಆಡಂಬರಡ್ ಅಡಿಗೆ ಮಲ್ತೊಂದಂಡ ಅವು ಟೇಸ್ಟಿ ಆದಿಪ್ಪುಜಿ. ಸಮಾಧಾನಡ್, ತಾಳ್ಮೆಡ್ ನಮ ಅಡಿಗೆ ಮಲ್ತುಂಡ ಅವೆಟೊಂಜಿ ರುಚಿಯೇ ಬೇತೆ. ಅಂಚಾದ್ ಬಲೆ, ಯಾನ್ ಯಾನ್ ಎನ್ನ ಇಲ್ಲಡ್ ಎಂಚ ಯಾನ್ ಅಡಿಗೆ ಮಲ್ಪುವೆ ಪಂದ್ ಯಾನ್ ನಿಕ್ಲೆಗ್ ತೋಜಿಪಾದ್ ಕೊರ್ಪೆ. ಏರಾಂಡಲ ದಯಮಲ್ತುದು ಏರ್ಲ ಕೆಟ್ಟ ಬ್ಯಾಡ್ ಕಮೆಂಟ್ ದಾಲ ಮನ್ಪೆರೆ ಪೋವೊಡ್ಚಿ. ನಿಕ್ಲು ಎಡ್ಡೆ ಸಜೆಷನ್ ಕೊರ್ಲೆ. ಎಂಕ್ ದಾದಾಂಡ್ಲ ತಿದ್ದುಪಡಿ ಮಲ್ಪೊಡುಂಡ ಅತ್ತಂಡ ಒವ್ವಾಂಡ ಮಿಸ್ಟೇಕ್ ಆದಿತ್ತುಂಡ ದಯಮಲ್ತುದು ಎಂಕ್ ಸಲಹೆನ್ ಕೊರ್ಲೆ. ನಿಕ್ಲ ಸಲಹೆಗೋಸ್ಕರನೆ ಯಾನ್ ಕಾಪುವೆ ಯಾನ್. ಅಂಚಾದಿಪ್ಪುನಗ ಎನ್ನ ವೀಡಿಯೋನು ತೂದು ನಿಕ್ಲು ಪ್ಲೀಸ್ ಲೈಕ್ ಮಲ್ತುದು ಸಪೋರ್ಟ್ ಮಲ್ಪುಲೆ. ಬಲೆ, ಅಡಿಗೆ ಮಲ್ಪುನ ಎಂಚ ಪಂದ್ ತೂವೊಂದು ಬರ್ಕ. ಫಸ್ಟ್ಗೆ ನಮ ಅಡಿಗೆ ಮನ್ಪೊಡುಂಡ ಮುಖ್ಯವಾದ್ ದಿಕ್ಕೆಲ್ಗ್ ತೂ ಪತ್ತೊನೊಡು. ಅವೆಕ್ ಕನಕ್ಲ ಬೋಡಾಪುಂಡು. ಕನಕ್ ಇಜ್ಜಂದಿನಕ್ಲ್ ಸ್ಟೌವ್ಡ್ ಮಲ್ತೊನ್ವೆರ್ ಹೆಚ್ಚಾದ್. ಅವು ಉರ್ಪೆಲ್ ಅರ್ತಿನ ಮನ್ಪೆರೆ ಸ್ಟೌವ್ಡ್ ಮಾತ್ರ ಚೂರು ಕಷ್ಟ. ಕುಕ್ಕರ್ ಇತ್ತ್ಂಡ ಸುಲಭ ಆಪುಂಡು. ಅವೆರ್ದ್ ಈ ದಿಕ್ಕೆಲ್ಡ್ ಬೆಯ್ಪಾದ್ ನಮ ಉರ್ಪೆಲ್ದ ಗಂಜಿ ಒವ್ವೆ ಆವಡ್, ಒವ್ವೆ ವಸ್ತುನ ಆವಡ್, ನಮ ಮಲ್ತ್ ತಿಂದ್ಂಡ ಐನಾತ್ ಟೇಸ್ಟಿ ಒವ್ಲ ಇಜ್ಜಿ. ಕುಕ್ಕರ್, ಗ್ಯಾಸ್ ಮಲ್ತುಂಡ ಐತ ರುಚಿನೆ ಬೇತೆನೆ. ಐಕ್ ರುಚಿ ಹೆಚ್ಚಿ ಆತೊಂಜಿ ಪನೆರೆ ಆಪುಜಿ. ಆಂಡ ಅರ್ಜೆಂಟ್ಗ್ ಪೂರ ಆಪುಂಡು ಗ್ಯಾಸ್ದ. ಅವು ಚಂಡಿ ಚಂಡಿ ಕಣಕ್ಂಡ ಮಸ್ತ್ ಲೇಟ್ ಆಪುಂಡು. ಬೆಚ್ಚ ಕನಕ್ ಇತ್ತ್ಂಡ ಬೇಗ ತೂ ಪತ್ತುಂಡು ಕನಕ್ಗ್ಲ. ಅಂಚಾದ್ ಫಸ್ಟ್ಗ್ ನಮ ತೂ ಪೊತ್ತಾವೊನುಗ. ಆಂಡ್, ತೂ ಪತ್ತುಂಡು. ತೂಲೆ, ತೂ ಪತ್ತೊಂದುಂಡು. ಇಂದು ಚಟ್ಟಿ. ನೆನ್ನ್ ದಿಕ್ಕೆಲ್ಗ್ ದೀಡ್ಂಡ, ನಮ ಕರ ದಾದನ ದೀಡ್ಂಡ, ಪಾತ್ರೊಲಿ ದೀಂಡ ಕಪ್ಪಾಪುಜಿ. ಈ ಚಟ್ಟಿ ಮಾತ್ರ ಕಪ್ಪಾಪುಂಡು. ಅಂಚಾದ್ ಅವೆಕ್ ಒಂತೆ ಬೊಂಜ. ಬೊಂಜ ಪಂಡ ದಿಕ್ಕೆಲ್ ನಮ ತೂ ಪತ್ತವತ, ಅವೇ ತೂತ ಬೊಂಜೊನು ನಮ ಅವೆಕ್ ಇತ್ತೆ ಪೂಜಿದ್, ಲಾಯ್ಕ್ ಮಂತ್ ಪೂಜೊಡು. ಉಲಾಯಿ, ಅವೆತ ಉಲಾಯಿಲ ಪಿದಯಿಲ ಶೋಕು ಮಂತ್ ಪೂಜಿದ್ ಬೊಕ್ಕ ನಮ ದಿಕ್ಕೆಲ್ ದೀವೊಡು. ಅವೆನ್ ಎಂಚ ಪೂಜುನ ಪಂಡುದು ಯಾನ್ ತೋಜ್ಪಾಪೆ ಯಾನ್. ಒಂಜಿ ಚೂರು ನೀರು ಗೆತೊಂದು ದಿಕ್ಕೆಲ್ ಅವೆ ಕೈಗೆ ನೀರು ಕಂತದ್ ಬೊಕ್ಕ ಬೊಂಜೊಗು ದೆತ್ತುದು ಇಂಚ ಪೂಜೊಡು. ಲಾಯ್ಕ್ ಮಂತುದು ಪೂಜೊಡು, ದಪ್ಪ ಮಲ್ತುದು. ದಾಯೆ ಪಂಡ ಅವು ದೆಕ್ಕೆರೆಗ್ ಸುಲಭ ಆಪುಂಡು. ಅಂಚಾದ್ ಇಂಚಿತ್ತಿನ ಚಟ್ಟಿ ನಿಕ್ಲು ಅಂಗಡ್ಡ್ ಓಲ್ ಪೋದು ಕೇಂಡಲ ಕೊರ್ಪೆರ್, ತಿಕ್ಕುಂಡು. ಪಾತ್ರದ ಅಂಗಡಿ ಇತ್ತ್ಂಡಲ ತಿಕ್ಕುಂಡು. ಫ್ಯಾನ್ಸಿ ಅಂಗಡಿಲ ಹೆಚ್ಚಾದ್ ಕೆಲವು ಇಪ್ಪುಂಡು. ಅಂಚಾದ್ ಇಂಚಿನ ಚಟ್ಟಿ ಒಂಜಿ ಗೆತೊನ್ಲೆ ನಿಕ್ಲ್ ದಿಕ್ಕೆಲ್ ತೂ ಪೊತ್ತಬಿನಕ್ಲ್ ಅಂದಾಂಡ. ಸ್ಟವ್ಗ್ ಆಪುಜಿ, ದಿಕ್ಕೆಲ್ಗ್ ಮಾತ್ರ ಆಪುಂಡು. ಉಂದು ಬಾರಿ ಲಾಯ್ಕ್ ಆಪುಂಡು. ಒಂಜಿ ದಿನ ನಿಕ್ಲ್ ಗೆತೊಂದು ತೂಲೆ, ಉಪಯೋಗ ಮಲ್ತ್ ತೂಲೆ, ಉಂದು ವಾ ರೀತಿ ಆಪುಂಡು ಪಂಡುದು. ನಿಕ್ಲ್ ಗೆತೊಂದಾತ್ ಅವೆನ್ ಉಪಯೋಗ ಮಲ್ತುದಾತ್ ಎಂಕೊಂಜಿ ಕಮೆಂಟ್ ಮನ್ಪುಲೆ, ಎಂಚ ಉಪಯೋಗ ಬತ್ತುಂಡು ನಿಕ್ಲೆ ಪಂದ್, ಯಾನ್ ಪನ್ನಿ ಕರೆಕ್ಟಾ ಅಂದತ್ತ ಪಂಡುದು ನಿಕ್ಲ್ ಎಂಕ್ ಮೆಸೇಜ್ ಮುಖಾಂತರ, ಕಮೆಂಟ್ ಮುಖಾಂತರ ಎಂಕ್ ಕಡಪುಡ್ಲೆ. ಇಂಚ ಲಾಯ್ಕ್ ಐತ ಲಾಯ್ಕ್ಲ ಲಾಯ್ಕ್ ಮಂತುದು ಬೊಂಜ ಪೂಜೊಡು. ಏತ್ ದಪ್ಪ ಪೂಜಿಂಡ ಆತ್ ಎಡ್ಡೆ. ದಾಯೆ ಪಂಡ ದೆಕ್ಕೆರೆಗ್ ಸುಲಭ ಆಪುಂಡು. ರಡ್ಡ್ ದಿನಕ್ಕೊರ ದೆಕ್ಕುಂಡ ಯಾವುಂಡು, ದಿನಾಲ ದೆಕ್ಕೊರ್ನಿಜ್ಜಿ. ತೂಲೆ, ರಡ್ಡ್ ಮೈಲ ಯಾನ್ ಬೊಂಜ ಪೂಜಿದ್ ಆತನಿತ್ತೆ ಕ್ಲಿಯರ್ ಆದ್. ನನ ಇತ್ತೆ ದಿಕ್ಕೆಲ್ ದೀಪೆಂದಿನ. ತೂಲೆ, ತೂತುಲೆ, ಅವೆತ ಉಲಾಯಿಡಿನೆ ಪೊತ್ತೊಂದುಂಡು. ಬೇತೆ ಓಲ್ಲ ತೂ ಪೋಪುಜಿ. ಆ ಚಟ್ಟಿದ ಉಲಾಯಿಗೆ ತೂ ಪೊತ್ತುನ ತೋಜುಂಡತೆ. ಇಂಚಿನ ಒಂಜಿ ನುಪ್ಪುದ ಕರ ಗೆತೊನ್ವೆ ಕೆಜಿದ. ತೂಲೆ, ಒಂದೆ ಯಾನ್ ಏಪಲ ದೀಪೆ. ತೂಲೆ, ಅಡಿ ಮಾತ್ರ ಬ್ಲ್ಯಾಕ್ ಆಪುನ, ಮೇಲ್ ಇಂಚನೆ ಕ್ಲೀನ್ ಆದಿಪ್ಪುಂಡು. ನಂಕ್ ದೆಕ್ಕೆರೆ ಮಾತ್ರ ಸುಲಭ ಆಪುಂಡು. ಅವೆತ ಉಲಾಯಿ ದೀಂಡ ಇಂಚಿನ ಸ್ಟೀಲ್ದ ಇತ್ತ್ಂಡ ಸ್ಟೀಲ್ನ್ಲ ದೀವೊಲಿ. ಅವು ಅಡಿ ಮಾತ್ರ ಬ್ಲ್ಯಾಕ್ ಕಪ್ಪಾಪುನ, ಈ ಮೇಲ್ಮೈ ಮಾತ್ರ ಇಂಚನೆ ನೀಟವಾದ್ ಇಪ್ಪುಂಡು. ಬಲೆ, ಯಾನ್ ಅವೆನ್ ಎಂಚ ದೀಪೆ ಪಂಡುದು. ತೊಜ್ಪದ ಕೊರ್ಪೇನೆ. ಫಸ್ಟ್ಗೆ ಏನಿತ್ತೆ ಕರಕ್ ನೀರು ಪಾಡ್ದು ಫಸ್ಟಿಗೆ ನೀರು ದೀವೊಂದುಲ್ಲೆ. ಏಪಲ ಅರಿಲ ನೀರೆಲ್ಲ ಒಟ್ಟುಗು ದೀವೊಚ್ಚಿ. ಫಸ್ಟಿಗೆ ನಮ್ಮ ನೀರು ದೀವೊಡು, ಅವು ಕೊದಿ ಬೊಕ್ಕನೆ ನಮ್ಮ ಅರಿ ಪಾಡೊಡು. ಅವೆಕ್ ಒಂಜಿ ಮುಚ್ಚಲ ದೀಕ, ಮುಚ್ಚಲ ದೀದ್ ನೀರು ಕೊದಿಯರ ಬುಡ್ಕ ಲಾಯ್ಕ್ ಮಾತ್ರ ತೂ ಪೊತ್ತೊಡಿಂಚ. ಯಾನ್ ಕಾಂಡೆ ಒಂತೆ ಪಾತ್ರೆ ದಿಕ್ಕದು ದೀದಿತ್ತೆ, ಅವೆನಿತ್ತೆ ಗೆತ್ತು ದೀದ್ ಬೊಕ್ಕ ಅರಿ ಪಾಡ್ಕ ನಮ್ಮ ನುಪ್ಪುಗು. ಆತರಟ ನಮ್ಗೆ ಇಲ್ಲಲ್ಲಿ ಇಲ್ಲಿ ಇಲ್ಲಿ ದಾದಾನ ಕೆಲಸ ಇತ್ತು ನಮ್ಮೇನು ಮಲ್ತೊನೊಲಿ ನೀರು ಕೊದಿಪುನ ಆಡೆ ಮುಟ್ಟ. ಇದೆಂಡ ನೀರು ಕೊದಿಪುನು ಇತ್ತೆ ಕೊದಿಪುನು ಬೊಕ್ಕ ಕೊದಿಪುನು ಪಂಡ ತವೆ ತೊಟ್ಟಿಗೆ ಕುದೊಂಡ ನಮ್ಮ ಬಾಕಿ ಕೆಲಸಲ ಆಪುಜಿ. ಅಂಚಾದಿಪ್ಪುನಗ ಇಂಚಿನ ಎಲ್ಲಿ ಕೆಲಸ ಇತ್ತನ ಅವೆತ ಒಟ್ಟೊಟ್ಟಿಗೆಲ್ಲ ನಮ್ಮ ಮಲ್ತೊನೊಲಿ. ನೀರು ಕಾಯ್ತನ ತೂಕ, ನೀರು ಇಜ್ಜಿ ಬೆಚ್ಚಾವೊಂದುಂಡು ಆತೆ. ಉಂದು ಕೊದಿಯೊಂದು ಇಪ್ಪಡೆ ಬೆಚ್ಚಾವಡೆ ಆತನೇಟ ಒಂಜಿ ಕಡ್ಡೆ ನೀರು ಪತರ್ಕ ನೀರಿಜ್ಜ ನೀರಿಜ್ಜಿ ಅಂಚ ಗುವೆಲ್ದಂಚಿ ನೀರು ಕಂದರ ಪೋಡುತ್ತೆ ಬಲೆ. ಪಿದಯ್ಡ್ ಬರ್ಸ ಬರೊಂದುಂಡು, ಚಂಡಿ ಆವೊಂದುಲ್ಲ ಮಲ್ಲೆಜ್ಜಿ ಒಂಜಿ ಕಡ್ಡೆ ನೀರು ತಕ್ಕಂಡ ಓಡಾತೆ. ಒಂಜಿ ಕಡ್ಡೆ ನೀರು ಕನತ್ ದಾಂಡಿತ್ತೆ, ಅವು ನೀರು ಕೊದಿಯೊಂದುಂಡು ದಿಕ್ಕೆಲ್ಗ್ ದೀತನ ನನ ಅವೆಕ್ ಅರಿ ಪಾಡ್ದ. ಯಾನಿತ್ತೆ ಒಂಜಿ ಸೇರು ಒಂಜಿ ಪಾವುದ ನುಪ್ಪು ಮಂತೊಂದುಲ್ಲೆ. ದೆನ್ ಲಾಯ್ಕ್ ಮಂತ್ ದೆಕ್ಕುದು ಪಾಡೊಡು. ಆಲ್ರೆಡಿ ಯಾನ್ ಪಿದಯಿ ಕಣ್ ಪಿದಯಿ ದೆಕ್ಕೊಂದು ಬತ್ತ್ ಇತ್ತೆ ಮೂಲು ಪರ್ಪ ಬೇತೆ ನೀರು ಪಾಡ್ದ್ ದೆಕ್ಕುದು ಯಾನ್ ಪಾಡೊಂದುಲ್ಲೆ. ಅರಿ ಪಾಡೊಂದಾಂಡ್ ನನ ಒಂಜಿ ಸುತ್ತು ಕೈಲ್ ಪಾಡ್ದ್ ತಿರ್ಗಾವೊಡು. ಇಜ್ಜಿಂಡ ಅಡಿ ಪತ್ತುಂಡು ನಮ ಅರಿ ಪಾಡ್ನಗ ವಡಿಟ್ ಒಂದುಂಡು ಅಂಚಾತ್ ನಮ ಒಂಜಿ ಸರಿ ಕೈಲ್ ಪಾಡ್ದ್ ಅಂಚ ಮುಚ್ಚಿ ದೀದ್ ಬುಡಾಂಡ್ ಅವು ಬೆಯ್ಯೊಂದಿಪ್ಪುಂಡು. ಉಂದೆತ ಲಾಯ್ಕ್ ಬೆಯ್ಯಡಿತ್ತೆ ಬೇಗ ಬೇಯ್ಪುಂಡು ದಾಯೆ ಪಂಡ ಸೊಸೈಟಿ ಏರಿಯಾತ ಅಂಚನೆ ಥರ ಬೇಗ ಬೇಯ್ಪುಂಡು. ಬೆಯ್ಯೊಂದಿಪ್ಪಡವು. ಬಲೆ ಬೇಯ್ತನಂತ ತೂಕೈತೆ ಬೇಯ್ತುಂಡು ಬೇಗ ಬೇಯ್ಪುಂಡು ಒಂದು ಸೊಸೈಟಿ ಏರಿಯಾ ಒಂದು ಬೇಗ ಬೇಯ್ಪುಂಡು ಮಸ್ತ್ ಲೇಟ್ ಗೆತ್ತೊಂಜಿ ಅಂಚತ್ ಉಂದಿತ್ತೆ ಯಾವಿತ್ತೆ ಒಂದು ಬೇಯ್ನ ದೆನ್ ಇತ್ತೆ ಕಬಿಡೋಡು ಮಸ್ತ್ ಬೇಂಡ ಉಂಡತೆ ಅವು ಮಡ್ಡಿದ ಲೆಕ್ಕ ಆಪುಂಡು ಅವೆಕ್ ಒಂತೆ ಬೇಯ್ಪಾವೊಡು. ಇಂಚಿನೊಂಜಿ ಅಡ್ಡ್ಯಾರ ಉಂದು ನುಪ್ಪು ಕಬಿಡಿನಂಚಿನ ಅಡ್ಡ್ಯಾರ ಉಂದು ಅವೆಕ್ ಕುಡುಪು ಪೂರ ದೀದ್ ಕಬಿಡ್ನ ನುಪ್ಪುನು ಗಂಜಿನ್ ಕಬಿಡ್ನಗ ಜಾಗ್ರತೆ ಮಲ್ತೊನೊಡು ಏರ್ಲ ಗೊತ್ತಿಜ್ಜಂದಕ್ಲು ಟ್ರೈ ಮನ್ಪೆರೆ ಪೋಡ್ಚಿ ಕಾರ ಕೈಕ್ ಬೆಚ್ಚ ಬೆಚ್ಚ ತೆಲಿ ಬೂರಿಯೆರ್ಲ ಯಾವು ಅಂಚಾತ್ ಗೊತ್ತಿಜ್ಜಂದೆ ಮನ್ಪೆರೆ ಪೋಡ್ಚಿ ನೆನ್ ಪೂರ ಇಂಚ ಪೂರ ಉಂದೆತ ಲಾಯ್ಕ್ ತೆಲಿ ಅರಿಯಡ್ ಲಾಯ್ಕ್ ಮಂತುದು ತೆಲಿ ಅರಿಂಡ ನುಪ್ಪುಲಲ ಎಡ್ಡೆ ಆಪುಂಡು. ಉಂದೆತ್ತ ತೆಳಿ ತೆಲಿ ಅರಿತೊಂದಿತ್ತೆ ಉಂದು ಇತ್ತೆ ಈತ ಆಯಿನ ಯಾವು ಇತ್ತೆ. ನಮ ನುಪ್ಪು ಇಂಚ ಕಬಿಡ್ದಾತನ ಉಂಡತೆ ಅವೆನ್ ದೆಪ್ಪಿನ ಉಂಡತೆ ಕರ ದೆಪ್ಪುನು ಬಾರಿ ಜಾಗ್ರತೆ ಪಂಡ ಬಾರಿ ಜಾಗ್ರತೆ ಆವೊಡು ಇಜ್ಜಿಂಡ ನುಪ್ಪು ರಿವರ್ಸ್ ಅಕ್ಕಿ ಬೂರಿಯೆರ್ಲ ಚಾನ್ಸ್ ಉಂಡು ಅಂಚ ದೆಪ್ಪುನಗ ಜಾಗ್ರತೆ ಮಂತುದು ನಮ ದೆಪ್ಪೊಡು ನನ ಇಂಚಿನ ನುಪ್ಪು ಅರಿಪುನ ಪಾತ್ರೊಗು ಅರಿಪ್ಪೆ ಅವೆಕ್ ಇತ್ತೆ ನುಪ್ಪುನು ಪಾಡುವೆ ಯಾನ್ ಅವು ಕರೆಕ್ಟ್ ಇತ್ತ್ಂಡ ಬೇಗ ಮಸ್ತ್ ಬೇಯ್ಪುಂಡು ಅಂಚ ದೆಪ್ಪುನಗ ಇಂಚಿತ್ತಿನ ತೂಪುಗು ಪಾಡ್ದ್ ಮುಚ್ಚಿ ದೀಂಡ ದಾಲ ಆಪುಜಿ. ನನ ಅವೆಕ್ ಒಂಜಿ ಮುಚ್ಚಿ ಮುಚ್ಚಿಗ ಅವೇ ಅಂಚನೆ ಇಪ್ಪಡ್ ಇತ್ತೆ ಒಂಜಿ ಸಾಂಬಾರ್ಗ್ ರೆಡಿ ಮನ್ಪುಗ ರಡ್ಡ್ ಟೊಮೆಟೊ ಗೆತ್ತೊಂದೆ ಇನಿ ಟೊಮೆಟೊ ಸಾರು ಮನ್ಪುಗ ಅಂದ್ ಟೊಮೆಟೊ ದೆತ್ತೊಂದೆ ರಡ್ಡ್ ಟೊಮೆಟೊ ಒಂಜಿ ನೀರುಳ್ಳಿ ರಡ್ಡ್ ಮೂಜಿ ಕಾಯಿ ಮುಂಚಿ ನೆನ್ನ್ ಎಲ್ಲೆ ಎಲ್ಲೆ ಮಂತೊಂದು ಮೂರ್ದು ಪಾತ್ರ ಪಾಡೊನ ಸೊಸೈಟಿ ಏರ್ತನ ಉಪ್ಪುಗುಂಡತೆ ಟೊಮೆಟೊ ಸಾರು ಭಾರಿ ಖುಷಿ ಆಪುಂಡು ಭಾರಿ ರುಚಿಲ ಆಪುಂಡು ಟೊಮೆಟೊ ಸಾರು ಉಪ್ಪಡ್ ಬೊಕ ಒಂಜಿ ಪಾಪಡ ಪಲ್ಯಲ ಇತ್ತುಂಡ ಬಕ್ಕಲ ಎಡ್ಡೆ ಆಪುಂಡು ಪಲ್ಯಲ ಬೋಡು ಆಂಡ ಯಾನಿತ್ತೆ ಎಂಕ್ಲ ರಡ್ಡ್ ಮೂಜಿ ಜನಕ್ಕ್ ಮನ್ಪಿನಂಚಿನ ಅಡುಗೆ ಉಂದು ಅಂಚ ಟೊಮೆಟೊನೆ ಯಾವು ಟೊಮೆಟೊ ಸಾರು ಯಾವು ಪಂಡುದು ಟೊಮೆಟೊ ಸಾರೇ ಮನ್ಪುನು ತಲೆ ಕಟ್ ಮಲ್ತಂಡ ನೆಕ್ ಒಂಜಿ ರಡ್ಡ್ ಮೂಜಿ ಗ್ಲಾಸ್ ನೀರು ಪಾಡ್ದ್ ಬೇಯರ ದೀಕ ಉಪ್ಪು ಒಂತೆ ಪಾಡೊಡು ಬೇಯ್ ಬೇಯರ ದೀಯರ ದುಂಬು ಅಂದಾಜು ರುಚಿತ ರುಚಿಕ್ ತಕ್ಕದ ಉಪ್ಪು ದೀ ಪಾಡ್ಯರೆ ನಾಂಡ್ ತೂಲೆ ಉಂದು ಬೇಯ್ಯಡಿತ್ತೆ ಅವೆಕ್ ಮಸಾಲೆ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಮೆಂತೆ ಒಂಜಿ ಕಾಲು ಚಮಚದಾತ್ ಉರ್ದು ಪೊತ್ತುದು ಪಾಡ್ನಂಚಿನ ಲಾಯ್ಕ್ ಪೊತ್ತೊನೊಡು ಪೊತ್ತು ಬೊಕ್ಕ ಇಂಚ ಕಡೆರ ಮಿಕ್ಸಿ ಜಾರ್ ಪಾಡ್ದ್ ಕಡೆಯೊಡು ನೈಸ್ ಮಂತ್ ಕಡೆಯೊಡು ತರಿ ತರಿ ಮಂತಂಡಲ ಎಡ್ಡೆ ನೈಸ್ ಮಂತ್ ಕಡೆನ ನಿಕ್ಲೆಗ್ ಇಂಚ ಬೋಡು ಅಂಚ ಕಡಲೆ ಒಂಜಿ ರಡ್ಡ್ ಎಸಲ್ ಬೆಳ್ಳುಳ್ಳಿ ಉಂದೆನ್ ಈತೆನ್ ಪಾಡ್ದ್ ಕಡೆಕ್ ತೂಲೆ ಈತ್ ನೈಸ್ ಆಂಡ ಯಾವು ಇತ್ತೆ ಉಂದು ಬೇಯ್ತುಂಡು ಕೊದಿಯೊಂದುಂಡು ಲಾಯ್ಕ್ ಮಂತ್ ಬೇಯ್ತುಂಡು ಟೊಮೆಟೊ ಪೂರ ಲಾಯ್ಕ್ ಬೇಯ್ತುಂಡು ಈತ್ ನೀರು ಬೋಡು ಮಾತ್ರ ಸಾರುಗು ಇತ್ತೆ ಕಡೆದಿನ ಅರಿಪುನು ಪಾಡ್ಕ ಪಾಡ್ದು ಮಿಕ್ಸ್ ಮನ್ಪುಲೆ ಲಾಯ್ಕ್ ಮಂತುದು ತೂಲೆ ಟೊಮೆಟೊ ಸಾರುದ ಒಂಜಿ ಕಲರೇ ಚೇಂಜ್ ಆಂಡ್ ತೂಲೆ ಸೂಪರ್ ಆಪುಂಡು ಇಂಚ ಮಲ್ತುಂಡ ಉಂದೊಂಜಿ ಕೊದಿ ಬರಡ್ ಆತನೇಟ ಒಂಜಿ ಒಗ್ಗರಣೆಗ್ ರೆಡಿ ಮನ್ಪುಗ ಇನಿ ಯಾನ್ ಸಾಸಿವೆ ಪಾಡ್ತಿಜಿ ಸಾಸಿವೆ ಇಜ್ಜಿ ಅಂಚಾದ್ ಸಾಸಿವೆ ಇಜ್ಜಂದಿನೆಗ್ ಉರ್ದುದ ಉರ್ದು ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಚಮಚದಾತ್ ಉರ್ದು ಬೊಕ್ಕ ಬೆಳ್ಳುಳ್ಳಿ ಒಂಜಿ ರಡ್ಡ್ ಮುಂಚಿಲ ನೆನ್ ಈತೆನ್ ಪಾಡ್ದ್ ಲಾಯ್ಕ್ ಮಂತುದು ಕಾಯ್ಪುಂಡು ಕಾಯ್ತುದಾತ್ ಅವೆಕ್ ಒಗ್ಗರಣೆ ಪಾಡ್ಗ. ಕೊದಿತ್ತಡೊಂದು ಲಾಯ್ಕದು ನೆಕ್ಕಿತ್ತೆ ಒಗ್ಗರಣೆ ಪಾಡ್ಕ. ಒಗ್ಗರಣೆ ಪಾಡ್ತಾನ ಒಂಜಿ ಇತ್ತ ಪರಿಮಳನೇ ಬೇತೇನೆ, ಬಾರಿ ಶುಕ್ ಬರ್ಪುಂಡು ಪರಿಮಳ. ಸೂಪರ್ ಆತಂಡು, ಉಪ್ಪು ಪೂರ ಕರೆಕ್ಟ್ ಆತನ ಉಂದಿತ್ತೆ ಯಾವ ಉಂದಿತ್ತು. ನನ್ನ ಪಪ್ಪಡಂಜಿ ಕಾಯಿ ತನಕ ಒಂಜಿ ಪಾತ್ರೆ ದಿವಂದೆ ಅವಕ್ಕಂತ ಎಣ್ಣೆ ಚೂರು ಎಣ್ಣೆ ಪಾರ್ದು ಒಂಜಿ 2 ಚಮಚದ ಎಣ್ಣೆ ಪಾರ್ದು ಒಂಜಿ ಬೆಚ್ಚಾಯಿನ ಬೊಕ್ಕ ಖಾರ ಪಪ್ಪಡನ್ನು ಕಾಯಿ ತಂದಲ್ಯಾನ ರಡ್ಡ್ ನೀರು ಲಾಯ್ಕ್ ಮಲ್ತ್ ಕಾಯ್ಪುಡು. ಒಂಜಿ 2-3 ಜನಕ್ಕೂ ಮೂಜಿ ಒಂಜಿ ಇಂಜಿ ಉಂಡು ಅಂಚ ಅದೊಂಜಿ ಮೂಜಿ 4 ಕಾಯಿ ತಂದಲ್ಲೆ. ಒಂದು ಖಾರ ಖಾರದ ಬಾರಿ ಶೋಕು ಮಾತ್ರ ಪಪ್ಪಡ ಲಾಯ್ಕ್ ಆಪುಂಡು ಉಪ್ಪು ದೊಟ್ಟುಗು ಟೊಮೆಟೊ ಸಾರು ದೊಟ್ಟುಗು ನಾನು ತಿನ್ನೆರಗ. ಏರಾಂಡ ಬಿನ್ನೀರು ಬತ್ತ ನಿಂಚಪ್ರ ರಪಕ್ಕ ರೆಡಿ ಮಂತದ ಕೊರಿಯರ್ ಆಪುಂಡು. ತಲೆ ಸೂಪರ್ ಆದ್ ಬೈದುಂಡು ಪಪ್ಪಡೆಲ್ಲ ಬಲೆ ಮನಸ್ಸಿಗೆ ರೆಡಿ ಮನ್ಪುಗ. ಒಂಜಿ ಪ್ಲೇಟ್ಗೆ ಎತ್ತೊಂದು ಅವೆಕೊಂತೆ ನುಪ್ಪು ಬಲಸೊಂದು ಬೊಕ್ಕ ಟೊಮೆಟೊ ಸಾರು ಒಂಜಿ ಪಪ್ಪಡ ಒಂಜಿ ತುಂಡು ಉಪ್ಪಡು ಪಾಡ್ದು ಲಾಯ್ಕದ ಒಂಜಿ ಮನಸ್ಸು ಮನ್ಪುಗ ಬಲೆ. ಇನಿತ ಎನ್ನ ಅಡಿಗೆ ನಿಕ್ಲೆ ಇಷ್ಟ ಆಂದ್ ಯಾನ್ ಎನ್ನುವೆ. ಇಷ್ಟ ಆಂಡ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪುಲೆ. ತೂಲೆ ರೆಡಿ ಆತುಂಡು ವನಸುಗು, ನಿಕುಲ್ಲ ಬಲೆ ವನಸು ಮನ್ಪುಗ. ಮಧ್ಯಾಹ್ನದೊಂಜಿ ವನಸಾಂಜಿ ನನ ಒಂಜಿ ಪಾತ್ರೆ ದೆಕ್ಕುಗಂದ್ ಪಿದಯಿ ಬತ್ತದೆ. ಬರ್ಸ ಅಂತು ಜೋರು ಬರೊಂದುಂಡು. ಬರ್ಸಗು ಬರ್ಸದ ನೀರು ಸಂಗ್ರಹ ಆಯೆರೆಗೋಸ್ಕರ ಯಾನೊಂಜಿ ಟ್ರಬ್ ದೀತೆಯೆ. ಆ ಟ್ರಬ್ಬುಡು ಫುಲ್ ಆತ್ ನೀರು ತಮೆಲೊಂದುಂಡು. ಮಸ್ತ್ ಉಪಕಾರ ಪಂಡ ಬರ್ಸದ ನೀರುಡು ನಮ್ಮ ಕೆಲಸ ಮಲ್ತೊನಂಚಿನ ಪಾತ್ರೆ ದಿಕ್ಕೆರಗ್ ಸಹಾಯ ಆಪುಂಡು ನೀರು. ಬೆಂದಿರಿಗೆ ನಮ್ಮ ಬೊಕ್ಕ ಕುಂಟಾರ್ದರೆಗ್ ಆಪುಂಡು, ಟಾಯ್ಲೆಟ್ ಬಾತ್ರೂಮ್ ಮಾತೆಗ್ಲ ಪ್ರತಿಯೊಂಜೆಗ್ಲ ನೀರು ಈ ರೀತಿ ಸಂಗ್ರಹ ಮಲ್ತುಂಡ ನಂಕ್ ಉಪಕಾರ ಉಂಡು. ಅಂಚಾದಿಪ್ಪುನ ನಿಕುಲು ಮಾತೆರ್ಲ ಬರ್ಸದ ನೀರ್ನ ಆಯಿನಾತ್ ವೇಸ್ಟ್ ಮನ್ಪೆರೆ ತೂವೊರ್ಚಿ. ಬರ್ಸ ಮಸ್ತ್ ಬರೊಂದಿಪ್ಪುಂಡು ಆಂಡ ನಿಕ್ಲೆಗ್ ಏತ್ ಬೋಡ ಆತ್ ನೀರು ಸಂಗ್ರಹ ಮಲ್ತೊನ್ಲೆ. ಇಂಚ ಟ್ರಬ್ಬುಲೆನ್ ಅತ್ತಂಡ ಬೇರಲ್ ಪೂರ ದೀದುಂಡತೆ ಇಂಚ ನೀರು ದಿಂಜಾವೊನ್ಲೆ ನಿಕ್ಲೆಗ್ ಅವಿಟ್ ಮಸ್ತ್ ಹೆಲ್ಪ್ ಆಪುಂಡು. ದುಂಬು ಪೂರ ಅಂಚನೆ ಮನ್ಪೆದಿನಾಗಿತ್ತೆ. ಬರ್ಸದ ನೀರುಡು ಮಾತ ಕೆಲಸಲ ಮಲ್ತೊಂದಿತ್ತೆರ್. ಬೆಂದರೆಗ್ ಮೀಪುನಡೆಗ್ ಕುಂಟಾರ್ದನಡೆಗ್ ಬೊಕ್ಕ ಅಡಿಗೆಗ್ಲ ಮಲ್ತೊಂದಿತ್ತೆರ್ಗೆ. ಆಂಡ ಇತ್ತೆ ಅಂಚ ಪೂರ ಏರ್ಲ ಮನ್ಪೆರೆ ಪೋಪುಜೆರ್ ಇತ್ತೆ. ಮಾತ ವ್ಯವಸ್ಥೆ ಪೂರ ಸರಿಯಾದ್ ಕರೆಕ್ಟ್ ಅಕ್ಲಕ್ಲ ಕೈತಲ್ ಇತ್ತಿನೆಡ್ದಾರ ಅಂಚನೆ ಈ ಬರ್ಸದ ನೀರ್ನ ಆತೊಂಜಿ ಏರ್ಲ ಉಪಯೋಗ ಮನ್ಪೆರೆ ಪೋಪುಜೆರ್. ದುಂಬು ಪೂರ ಜಾಲಡ್ ಒಂಜಿ ಪಾತ್ರೆ ಕರ ದೀದ್ ಅವೆಕ್ ಒಂಜಿ ಐತ ಮೇಲ್ ಕುಂಟು ಪಾಡ್ದ್ ಅಂಚ ನೀರು ಸಂಗ್ರಹ ಮಲ್ತೊಂದಿತ್ತೆರ್ಗೆ. ಅವೆನ್ ಅಡಿಗೆಗ್ಲ ಉಪಯೋಗ ಮಲ್ತೊಂದಿತ್ತೆರ್ ಪನ್ಪುನ ಕೇಂದೆ ಯಾನ್. ಆಂಡ ಇತ್ತೆ ಪೂರ ಅಂಚ ಮಲ್ಪುಜೆರಪ್ಪ ಏರ್ಲ. ಇತ್ತೆ ಪೂರ ಬಾರಿ ಬುದ್ಧಿವಂತೆರ್ ಇತ್ತೆ ಪೂರ ಅಂಚಾದ್. ಯಾನ್ ಇನಿ ದಾದ ಮಲ್ತೊಂದುಲ್ಲೆ ಪಂಡ ಬರ್ಸದ ನೀರು ಮಾಡರ್ದ್ ನೀರು ಬೂರ್ಲತೆ ಆ ನೀರ್ನ್ ಒಂಜಿ ಟ್ರಬ್ಬುಗು ಬೂರ್ಲೆಕ ಟ್ರಬ್ಬುನ್ ದೀದ್ ಅವೆಕ್ ಫುಲ್ ಆತುಂಡು ಇತ್ತೆ ನೀರು ತೂಲೆ ತಮಿಳ್ನ. ಅಂಚ ಅವೆಟ್ ಬಾರಿ ಲಾಯ್ಕಡೆ ಪಾತ್ರೆ ದೆಕ್ಕೊಂದುಲ್ಲೆ ಮಾತ್ರ. ಪಾತ್ರೆ ನಮ ಏತ್ ಪಾತ್ರೆ ಇತ್ತುಂಡಲ ದೆಕ್ಕೊನೊಲಿ ಸುಲಭೊಡೆ. ಯಜನ ನೀರು ಒಯ್ತುದು ಪಾಡೊನೊಡಾಪುಂಡು. ಅಂಚಾದ್ ಒಂಚ ಒಂಜಿ ಚೂರು ಎಂಕ್ ಸುಲಭ ಅಂದ್ ತೋಜುಂಡು ಎಂಕ್. ಅಂಚಾದ್ ಪಾತ್ರೆಲೆನ್ ಪೂರ ಬೇಗ ಬೇಗ ದೆಕ್ಕುದು ಉಲಾಯಿ ಪೋವೊನ್ಬೆ. ದಾಯೆ ಪಂಡ ಇಜ್ಜಿಂಡ ಬರ್ಸೊಗು ಚಂಡಿ ಆಂಡ ಶೀತ ಜ್ವರ ಮಾತ ಶುರು ಆಪುಂಡತೆ ಅವು ಮಲ್ಲ ಬಂಗ. ಈ ನೀರ್ನ್ ಪರಿಯರೆಗ್ಲ ಉಪಯೋಗ ಮಲ್ಪೊಲಿ. ಎಂಚ ಪಂಡುಂಡ ಯಾನ್ ಇಕಡೆ ಪನ್ಲೆಕನೆ ಒಂಜಿ ಪಾತ್ರೊಡು ಒಂಜಿ ಪಾತ್ರೊನು ನಮ್ಮ ಜಾಲ್ಡ್ ದೀದ್ ಅವೆಕ್ ಕುಂಟು ಪಾಡ್ದ್ ಅವೆರ್ದ್ ಮುಖಾಂತರ ನೀರ್ ನಮ ಸಂಗ್ರಹ ಮಲ್ತುದು ಬೊಕ್ಕ ನಮ ಐನ್ ಬೆಚ್ಚ ಮಲ್ತುದು ಪರೊಲಿ. ದಾಲ ತೊಂದರೆ ಇಜ್ಜಿ, ಆತ್ ಕ್ಲೀನ್ ಉಂಡು. ಗುವೆಲ್ದ ನೀರ್ದ ಲೆಕ ಬಾರಿ ಕ್ಲೀನ್ ಉಂಡು. ತೂಯರತೆ ವೀಕ್ಷಕರೇ, ಎನ್ನ ಇನಿತ ವೀಲಾಗ್ ನಿಕ್ಲೆಗ್ ಇಷ್ಟ ಆಂಡದಾನಿ ಎನ್ನುವೆ. ಇಷ್ಟ ಆಂಡಂಡ ಪ್ಲೀಸ್ ಒಂಜಿ ಲೈಕ್ ಮಲ್ತುದು ಸಪೋರ್ಟ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲಿ ತೊಂದರೆ ಇಜ್ಜಿ. ಎನ್ನ ದಾಲ ಚೇಂಜಸ್ ಬದಲಾವಣೆ ಬೋಡುಂದಂಡ ಕಮೆಂಟ್ ಮೂಲಕ ಎಂಕ್ ಪನೊಲಿ. ಅಂಚನೆ ಸಬ್ಸ್ಕ್ರೈಬ್ಲ ಮಂತೊನ್ಲೆ, ಸಬ್ಸ್ಕ್ರೈಬ್ ಮಂತುದು ಎಂಕ್ ಸಪೋರ್ಟ್ ಕೊರ್ಲೆ. ಎನ್ನ ವೀಡಿಯೋನ ಮಾತೆರೆಗ್ಲ ಶೇರ್ ಮನ್ಪುಲೆ, ಫ್ರೆಂಡ್ ಸರ್ಕಲ್ ಮಾತೆರೆಗ್ಲ ಸಪೋರ್ಟ್ ಸಾರಿ ಶೇರ್ ಮಂತುದು ಎಂಕ್ ಸಪೋರ್ಟ್ ಮನ್ಪುಲೆ. ನನಾತ್ ಒಂಜಿ ವೀಡಿಯೋಲು ನಿಕ್ಲೆಗ್ ನಿಕಲ ದುಂಬು ಯಾನ್ ಕನಪೆ ಯಾನ್. ಅಂಚಾತ್ ನಿಕಲ್ನ ಸಪೋರ್ಟ್ ಆಯಿನಾತ್ ಎಂಕ್ ಬೋಡು. ಅಂಚಾದ್ ಈ ಲಾಗ್ನ್ ಇಡೆಗ್ ಯಾನ್ ಮುಗಿತೊಂದುಲ್ಲೆ. ಟಾಟಾ ಬಾಯ್ ಬಾಯ್.